So, and ta-da, omelette is ready. ಹಾಯ್ ಫ್ರೆಂಡ್ಸ್ ಎಂಚೊಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ನಾನು ಮಸ್ತ್ ಟೈಮ್ ಆದಿತ್ತುಂಡು ಲಾಗ್ ಮಂತಿತ್ತೆ ಕೊಯಂಬತ್ತೂರು ಟೂರುಗು ಪೋತಿನ ನಿಕಲ್ ಪೂರ ತೂದಿಪ್ಪರೆಂದೆನ್ನುವೆ ತೂತು ಚರಂಡ ತೂಲೆ ಎನ್ನ ವೀಡಿಯೋಸ್ ಕೊಯಂಬತ್ತೂರು ಟೂರುಗು ಪೋದಿತ್ತ ಎಂಕಲ್ ಸೊ ಇನ್ನಿ ಲಾಗ್ ಎಂಕಲ್ನ ಇಲ್ಲಡವರಿ ನ್ಯೂ ಮೆಂಬರ್ ಬೈದೆರ್ ಏರ್ ಮೆಂಬರ್ ಅಂದು ತೂಕ ಪೋಯಿನ ಬೈತೆ ಯಾನು ಬತ್ತಿನ ಆತ್ರ ಇತ್ತೆ ಬಯ್ಯ ಆಂಡ್ ಈವ್ನಿಂಗ್ ಬತ್ತದ ಚಾಪರ ಒಂತೆ ಅಪ್ಪಗ ಸಡನ್ ಲಾಗ್ ಮನ್ಪುಗ ಅಂದಾಂಡ್ ಅಂಚ ಇತ್ತೆ ಲಾಗ್ ಮನ್ಪುನು ನ್ಯೂ ಮೆಂಬರ್ ಟೇನ ಇತ್ತೇರು ಒಂಚಿ ಪೋಯಿರು ತೋಜಿಸಿರು ತುಳೆ ಬಯ್ಯ ಆತಂಡು ಸನ್ಸೆಟ್ ಅವನುಂಡು ತೋಜುಂಡ ತೋಜ ಬೆಕ್ಕ ಮರ ತುಳೆ ಬಯ್ಯ ಆಂಡ್ ಓಡಿಪೋಯಿ ತೋಜವೆನಿಕ್ಲಿಗ್ ಬೊಕ್ಕ ನಾನು ಎನ್ನ ಬಾಜಿಲ್ ದೀತಿ ನಾವು ಚಪ್ಪೆ ಅಪ್ಪನ ಅಂತ ಏರೊಂದು ಒಂದು ಏರು ಎಂಗಲ್ಲ ನ್ಯೂ ಮೆಂಬರ್ ಅಲ್ಲೇ ಒಂದು ಟಾಮಿಂದೆ ಪುದರ್ದಿತ್ತ ದುಂಬುದಾಯನಲ್ಲ ಟಾಮಿಂದೆ ಇತ್ತಂಡು ಪುದರ್ ಅಂಚ ಇಮ್ಮೆನಲ್ಲ ಟಾಮಿಂದೆ ದಿಯೆ ಚಾರ್ಲಿ ದೀತೊಲ್ಯ ಅಂದ್ ಅದಂಬೆ ಎಲ್ಲಿ ಐತೆ ಕಿನ್ನಿ ಕುರಪ್ ಕುರಪ್ ಅದಿ ಅದಿ ಎಲ್ಲಿ ಪುಚ್ಚೆನ್ ಗಿಟ್ಪುಂಡು ಆಯ್ಪೋಡಿವೆ ಪುಚ್ಚೆ ಮೀನುಲ್ಲೆತ್ತೀನಿ ನೀನಲ್ಲೆತ್ತೀನ ಮಸ್ತ್ ಶೋಕು ಗಾಳಿ ಬರೊಂದುಂಡು ಪಂಡ ಇತ್ತೆ ದೊಂಬು ಮಧ್ಯಾಹ್ನದ ದೊಂಬು ತುಂಡ ಬಾ ಸೂಟು ಕರ್ಚಿದ್ ಪೋವನಮ್ಮ ಅಂಡ ಎಂಕ್ ಗೊತ್ತಾಪ್ಜಿ ದೊಂಬು ಯಾನ್ ಬೇಲೆ ಪೊಪ್ಪತೆ ಅವಳೆಂಕ್ಲೆಗ್ ಉಲಾಯಿಡೆ ಅಂಚ ಗೊತ್ತಾಪ್ಜಿ ಅಂಡ ಪಿದೆಡ್ ಒಂಜಿ ದಿನ ಇತ್ತಂಡ ಯಾವ್ ಕಪ್ಪು ಕರಿಯದಿ ಅಪ್ಪೆನ ಇತ್ತೆ ಮಾಮಿನಡೆ ಪೋಂದುಲ್ಲೆ ಮಾಮಿನ ಕ್ಯಾನ್ ಉಂಡು ಅಯ್ನ ಕೊರ್ರೆ ಅಂದೆ ಕತ್ತಲಂಡ್ ಥೋಡ ಮಲ್ಲ ಬರೊಂದುಲ್ಲೆರ್ ತಾಜರಂಡ ಏಲಾಂಡ ಕುರಪು ಕುರಪಿತ್ತೆ ಬರ್ಪಿ ಒಂತುಲೆ ಕಾಂಡೆ ಚಾಗಂದು ರೊಟ್ಟಿನ ಅರೆಪೊಡು ಪಾಡ್ದಿದ್ದಿತ್ತೆ ಅವಂತೆ ಒರಿತುಂಡು ಅಯ್ನ ಬೆಚ್ಚಮಂತ ನನ್ನ ಫ್ರಿಡ್ಜ್ ದೀಪಿನಿ ಎಲ್ಲೆಗ್ಲ ಹಾಪುಂಡು ಶೋಕ್ ಹಾಪುಂಡು ಇಂಚ ಅರೆಪೊಡು ಪಾಂಡ ಬೊಕ್ಕ ಕಜಿಪು ದಾದ ಪಂಡ ಕಜಿಪು ಉಂಡು ಬೀಟ್ರೋಟು ಉಪ್ಪು ಕರಿ ಕಾಂಡೆ ಮಂದಿನ ಅವೆ ಯಾವು ಸುಮಾರು ಉಂಡು ಟಾಮಿ ಟಾಮಿ ಕೈ ಕೊರು ಕೈ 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 ಕೊರು ಕೈ ಕೊರು ಹಾ ಒಂದು ಕೈ ಕೊರು ಹಾ ಬಾಯ್ ಪಂಡ ಬಾಯ್ ಗದಿಯಾಡು
ಇನರೆಜ್ಜಿ ಕೈಟ್ ಕೊಚ್ಚ ಕೊಚ್ಚ ಕೊಚ್ಚೋ ಕೊಚ್ಚ ಕೊಚ್ಚ ಕೊಚ್ಚೋ ರೈಟ್ ನಾನು ಐಸ್ ಕ್ರೀಮ್ ಕಂತಿದ್ದೆ ಆಂಡ್ ಖಾಲಿ ಆಂಡ್ ತಿಂದದ್ದು ನನ್ನ ಅಜ್ಜಿ ಸೀಣೊಂದುಲ್ಲೇರು ನಿಕಲ್ ನನ್ನ ಅಜ್ಜಿನ ತೂತಿಚಾರತ್ತ ನಾನು ತೋಜಾವೆ ನಿಕ್ಲೇಗೆ ಐಸ್ ಕ್ರೀಮ್ ಸೋಕುಂಡಾ ಏರ್ ಕಾಣ್ತೀನ ಎಂಚ ಅಶ್ವಿತ ಐಟ್ ಇಜ್ಜಿ ನಿಕ್ಕು ಬೋಣ ನಾ ಕೋಲಗಿ ಪಾಪ ಆಯ್ತು ಒಂದುಲ್ಲಿ ರಸ್ಕ್ ಬಡ್ಕ ಆಯ್ತಾ ಪುದಾರ್ ಅಮ್ಮ ಮರಕೊಂಡೆ ಪರತೋಂಡ ಮರಕೊಂಡು ಈರೆಂಚಲ್ಲ ಎಪ್ಪನು ಟಾಮಿ ಟಾಮಿಂದು ಉನರೆ ಆಮ್ಲೆಟ್ ಮನ್ಪುಗ ಅಂದ್ ತುಲೆ ಯಾನೆಂಚ ಆಮ್ಲೆಟ್ ಮನ್ಪುನೊಂದು ತೋಜವೆ ಮಾತೆಲ್ಲ ಆಮ್ಲೆಟ್ ಸೇಮೇ ಟೈಪ್ ಮನ್ಪುನೊಂದು ಗೊತ್ತಾಪುಂಡು ತೂಕ ಇಂಚ ಅಂದ್ ಯಾನೆಂಚ ಮನ್ಪ ಐನ್ ಯಾನ್ನಿಕ್ಲೆ ತೋಜವೆ ತುಲೆ ಆಮ್ಲೆಟ್ ಮನ್ಪರೆ ಒಂತೆ ನೀರುಳ್ಳಿ ಬೊಕಂತೆ ಮುಂಚಿ ಕಾರೊಂಡು ಮುಂಚಿನ ಮೂಡ್ದೆಯೊಂದೆ ನೆಕ್ಕಿತ್ತೆ ಉಪ್ಪು ಬೊಕೊಂಚೂರು ಮಂಜುಳದ ಪೊಡಿ ಆ್ಯಡ್ ಮನ್ಪುಗ ಮತ್ತೆ ಉಪ್ಪು ಮತ್ತೆ ಮಂಜುಳದ ಪೊಡಿ ರಡ್ಡು ತೆತ್ತಿನ ಪಾಡ್ಗ ಕೆತ್ತಿ ಪಾಡಿಯೇ ನೆನ್ನ ಮತ್ತೆ ಸರಿ ಮಿಕ್ಸ್ ಕಾವಲಿ ಕಾಯಿಂಡು ಆಮ್ಲೆಟ್ ಮಿಕ್ಸ್ ಆಂಡು ಎಣ್ಣೆ ಪಾಡ್ಗ ಆಮ್ಲೆಟ್ ಈಸ್ ರೆಡಿ ಆಮ್ಲೆಟ್ ರೆಡಿ ಆಂಡು ನಾ ದೂರ ನಂಬೆ ಮೀನು ನ ಮೂತುಲ
बड़ा अपना हाँ इंजा मीना कादा परिमल वर्पणा आमलेट दा परिमल वर्पणु अदा हाँ नहीं बोका बोका सुरुकु मियाँ मियाँ मेल्ला बन पे बोका बोका जोर है ना म्यू पाड़जना पाड़जना पाड़जा दादा अनपा पाड़ज तुले तुले पाड़वे बे मंगचो मंगचा मंगचा दादा हे मस्का पाड़ने मंगचो मस्का पाड़नु ಛೇ ದೂರ ದೂರ ಆಯ್ತಾ ಮೇ ಒಂದು ಪುನಃ ಚಿನ್ನನಾ ಪೂರ ಚಿನ್ನನಾ ಪಾಡ್ನಿ ಆಯ್ಕೆ ತಿಂದೆ ನಾನು ಒಂಚೂರು ಪಾಡ್ದು ತಿನ್ನು ಹೆಂಗೆಲ್ಲ ಉಣ್ಪುಣಿ ಟಾಮಿಗೆಲ್ಲ ಪಾಡಿಯ ನುಪ್ಪು ತಿಂದೆ ನನ್ನ ಉಣ್ಪಿನಿ ಈ ವಿಡಿಯೋನು ಇಡೆಗೆ ಎಂಡ್ ಮನ್ಪುವೆ ನಿಕ್ಲೆಗೆ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ಬಾಯ್ ಟೇಕ್ ಕೇರ್ ನೈಟ್ ಶೂಟ್ ಮತ್ತೊಂದು ಎಂಚೆ ಬರ್ಪುಣೊಂದು ಗೊತ್ತಿಜ್ಜಿ ತೂಲೆ ಬಾಯ್ ಟೇಕ್ ಕೇರ್